Life is in a stream. The ocean called for you and me. Still, I'm in this game, but without my closest friend. Fear, it's leaving now. ಉಡುಪಿ ಹೋಟೆಲ್ಗೆ ಫೇಮಸ್ ಐಟ್ಲ ವೆಜ್ ಹೋಟೆಲ್ಗಂತೂ ಮಸ್ತ್ ಫೇಮಸ್ ಎಂಕ್ಲಿ ನೀ ಪೋಂದಿಪ್ಪುನಂಚಿನ ಒಂಜಿ ಹೋಟೆಲ್ ಆಲ್ಮೋಸ್ಟ್ 30 ವರ್ಷ ಓಲ್ಡ್ ಒಂಜಿ ಇತಿಹಾಸ ಇಪ್ಪುನಂಚಿನ ಹೋಟೆಲ್. ಸೊ ಉಡುಪಿದ ಆಲ್ಮೋಸ್ಟ್ ಹೋಟೆಲ್ ನಿಗೆಲ್ಲ ತಿಕ್ಕುನು ಇಡ್ಲಿ ವಡ ಪೂರಿ ಬನ್ಸ್ ಇಂಚಿನನೆ ತಿಕ್ಕುಡು ಆಂಡ ಪ್ರತಿ ಒಂಜಿ ಹೋಟೆಲ್ದಲ್ಲ ಆ ಒಂಜಿ ತಿಂಡಿಡ್ ಒಂಜಿ ಟೇಸ್ಟ್ ಬ್ಯಾತೆ ಇಪ್ಪುಂಡು. ಸೊ ಅಂಚನೆ ಇನಿ ಎಂಕಲ್ ಪೋಂದಿಪ್ಪುನ ಹೋಟೆಲ್ದಲ್ಲ ಅಂಚನೆ ಆ ಟೇಸ್ಟ್ ಡಿಫ್ರೆನ್ಸ್ ಉಂಡು. ಹೋಯಿ ಅಲ್ಪ ತಿಂಡಿ ತಿನ್ಕ ಅಂಚನೆ ಓನರ್ ಎಲ್ಲ ನಮ್ಮಂತೆ ಪಾತೆ ರಾಘವೇಂದ್ರ ಹೋಟೆಲ್ದ ಓನರ್ ಆಯ್ನ ರಘುಪತಿ ಉಡುಪ ನಮ್ಮೊಟ್ಟುಲ್ಲೇರು. ಸೊ ಅರ್ಡ ಪಾತೆರ್ಗ ಈ ಹೋಟೆಲ್ದ ಬಗ್ಗೆ ನನಾತ್ ವಿಷಯ ಅಂತಿರುಗ. ಸರ್ ನಮಸ್ತೆ. ನಮಸ್ತೆ. ಎಂಜೋಲ್ಲರ್ ಸರ್? ತೊಂದರೆ ಆರಾಮ್ ಆರಾಮ್. ಓಕೆ ತೊಂದರೆ ನೋಡ್ತಂದಿಲ್ಲ ಇತ್ತು ಒಂದು 24 ವರ್ಷ ನಾನು ಹೋಟೆಲ್ ಸರ್ವಿಸ್. ಈ ಹೋಟೆಲ್ಗೆ ಏತು ವರ್ಷದ? ಈ ವರ್ಷದ 32 ವರ್ಷ ಈ ಒಂದಿಟ್ಟು ನಾನು ಹೋಟೆಲ್ ಫೀಲ್ಡ್ 42 ವರ್ಷ ಮುಟ 42 ವರ್ಷದ ಹೋಟೆಲ್ 32 ವರ್ಷ ಮುನ್ನಿಟ್ಟಾನೆ. ಸೊ ದಾದ ಈ ಹೋಟೆಲ್ದ ಸ್ಪೆಷಲ್ ತಿಂಡಿ ಸರ್? ಸ್ಪೆಷಲ್ ತಿಂಡಿ ಬಂದಾಗ ಈಗ ಮಾಮೂಲಿ ಒಂದೇಟೆ ಮತ್ತೆ ಕ್ವಾಲಿಟಿ ಮಲ್ತದ್ದು ಕೆಲವು ತಿಂಡಿ ಮತ್ತೆ ತಯಾರು ಮಲ್ಪ ಈ ಶಂಕರಪಾಳಿ ಬನ್ಸ್ ಅವು ಪುರ ಎಂಕಲ್ ಫೇಮಸ್ ಉಂಡು. ಬನ್ಸ್ ಅವ್ನು ಪುರ ಒಂದು ಫೇಮಸ್ ಉಂಡು. ಫುಲ್ ಪೋಪ್ ಉಂಡು. 150 ಮೂಟ ಬನ್ಸ್ ಎಂಕಲು ದುಂಬು ಜಾಸ್ತಿ ಮಲ್ತಾ ಇತ್ತು. ಇತ್ತ ಹೋಟೆಲ್ ನಮ್ಗೆ ಜಾಸ್ತಿ ಆಯ್ತು ಮಣ್ಣಾಗ ದುಂಬು ಒಂದು ಹಿಡಿಯಡ್ಕೊಂಡು ಒಂದು 3-4 ಹೋಟೆಲ್ ಮಾತ್ರ ಇತ್ತು. ಇದು ಸಾಧಾರಣ 20-25 ಹೋಟೆಲ್ ಉಂಟು ಒಂದು ಲೈಸೆನ್ಸ್ ಉಂಟು. ಲೈಸೆನ್ಸ್ ಆದ್ರೆ ಕೈಗಡೆ ಅವ್ನು ಪೂರ ಜಾಸ್ತಿ ಉಂಟು. ಅಂಚಾದು ಒಂದು ಪಟ್ಟದ ಬೋಪು ಬೇರೆ ಬೇರೆ ಪಟ್ಟದ ಬೋಪು ಹಣ ಎಂಗೆಲ್ಲ ತೊಂದರೆ ಇತ್ತು. ಎಂಗೆ ಪೇರು ಉನ್ಮತ ಉಂಟು. ಅಂಚಾದ ಬೇರೆ ತೊಂದರೆ ಹೆಚ್ಚು. ಸಾಧಾರಣ ಎಂಗಳು 6 ಗಂಟೆಗೆ ಓಪನ್ ಮಾಡ್ತೀವಿ. ಬರ್ರೆ 5:05 ಬರ್ತೆ ಬತ್ತಿರ ಕೊರ್ದುಪ್ಪ ಓಪನ್ ಬಂದ್ಬಿನ 6 ಗಂಟೆ ಓಪನ್. ಸೊ 6 ಗಂಟೆ ಓಪನ್ ಅವನ ಈನ ಮತ್ತ ತಿಂಡಿ ತಿಕ್ಕೊಂಡು ಆದಾಗ ಇಡ್ಲಿ ಸಾಂಬಾರು ಆಜಾರಿ ಕಾನಾಗ ಬನ್ಸ್ 7 ಗಂಟೆ ಪೂರಿ. ಓಕೆ ಅಪ್ಪ ರಾತ್ರಿ ವೆರೈಟಿ ಮಧ್ಯಾಹ್ನ ಒಣಸ್ ತಿಕ್ಕೊಡ ಸರ್? ಒಣಸುಂಟು ಮಧ್ಯಾಹ್ನ ಒಣಸುಂಟು. ಬೈಯದನಾಗ ಸಾದಾ ದೋಸೆ ಮಸಾಲೆ ದೋಸೆ ಒಂದು ದೋಸೆ ಐಟಮ್ ಪೂರ ಸಿಕ್ಕೊಂಡು. ಓಕೆ ಬೈಯ ಒಂಜಿ 7 ಗಂಟೆ ಮಟ್ಟ ಓಪನ್? 2 ಗಂಟೆ ಕ್ಲೋಸ್. 2 ಗಂಟೆ ಹೆಣ್ಮಕ್ಳು ಉಪ್ಪು ದಲ ವರ್ಕರ್ನಾಗ ಮತ್ತೆ ಪೋದುಪ್ಪು ಪೇರು ಅವು ಮತ್ತೆ ಕೊಡೋದುಪ್ಪು. ಓಕೆ. ಸೊ ಎಂಚ ಸರ್ ಈ ಒಂದು ಹೋಟೆಲ್ ಉದ್ಯಮಕ್ಕೆ ಈರು ಎಂಚ ಬರ್ತಾರೆ ಮನ ಫ್ಯಾಮಿಲಿ ಬಿಸ್ನೆಸ್? ಫ್ಯಾಮಿಲಿ ಇತ್ತು. ಫ್ಯಾಮಿಲಿ ಅಮ್ಮೇರು ಹೋಟೆಲ್ ದುಮ್ ಮಲ್ತೋ ಇತ್ತೇರು. ಅದಾಗ SLC ಬಿಡ್ದು ಅಂತ ಪ್ರಾಬ್ಲಮ್ ಆಂಡು ದುಡ್ಡು ಮತ್ತೆ ಪ್ರಾಬ್ಲಮ್ ಆಂಡು ಅಂಚದು ಹೋಟೆಲ್ ಫೀಲ್ಡ್ ಬತ್ತೆ ಬೊಕ್ಕ ಅವೇ ಅಭ್ಯಾಸ ಆಂಡು ಆಗ ನಾವು ಏಲ ಮಾಪಿನ ಒಂದಿತ್ತು. ನಾವು ದುಂಬು 25 ವರ್ಷ ದುಂಬು ಪಂಚಾಯತ್ ಏಲಮ್ಮಡಿ ನಾನು ವಯಸ್ಸು 375 ಅವು 3 ವರ್ಷಕ್ಕೂ ಏಲಮ್ಮ ಅದಾಗ 1375 ಎಕ್ಕೊಂಡು ಹೆಂಗ ಆಯ್ಸಿ ಬುಡಿಯ ಅಂಚಾರು ಮೂಲ್ ಬತ್ತೇನೆ ಅವಳೆ ಗೋಡನ್ ಮಗ್ದಿದ್ದು ಮೂಲ್ ಬತ್ತೇನೆ ಮೂಲ್ ಬತ್ತು ಮೂಲೆ ಸರ್ವಿಸ್ ಅನ್ ಬೊಕ್ಕ ಹೆಂಗ ಕಡೆ ಲೆತ್ತೇರಿ ಲೆತ್ತ ನಾವು ಕಿಂಜಾಣೆ ಹೆಂಗ್ ಒಂದು ಮಲ್ಲ ಲೆತ್ತೀನಿ ಅಂಚಾದ ಜಾಗ ಸಟ್ಟ ಅಂಚ ಮೂಲೆ ಒಂಜಿ ಹೋಟೆಲ್ ಬನಿ ಬೊಕ್ಕ ಇರ್ ಪನ್ಲಕ ಇಡ್ಲಿ ವಡ ಬನ್ಸ್ ಪೂರಿ ತಿಕ್ಕೊಂಡು ಅವು ಅತ್ತಂದೆಲ್ಲ ಇರ್ ಪಂಡರ ಮುಲ್ಪ ಆರ್ಡರ್ ಬುರ ವಯಸ್ಸೊಂಬ ಬೈಕೆದ ಆರ್ಡರ್ ಬುರ ಎಂಗ್ಲು ವಯಸ್ಸೊಂಬ ಎಂಗಲ್ ಆವಂದಿನಿ ಎಂಗಲ್ ಬೇತ ಕಡೆ ಎಂಗಲ್ನ ಜನ ಉಂಟು ಮಲ್ತು ಕಣದ ಮಲ್ಪ ಪಾರ್ಟಿಗೆ ತೊಂಬ ಅವು ಆರ್ಡರ್ ಆರ್ಡರ್ಗೆ ತಂಬ ಪೇರಿಗಿರಿ ಮದ್ಮೆ ಕೈಕಿನ ಪೇರ್ ಬರೋ ಆರ್ಡರ್ಗೆ ತಂಬ. ಶಂಕರ್ ಪುಳೆ ಹೂ ಐಟಮ್ ಮಲ್ಪ ಹೂ ಸ್ವೀಟ್ ಬೋಟ್ ಜಿಲೇಬಿ ಲಾಡು ಅವು ಒಂದು ಹೂ ಬೋಟ್ಲು ಅಂಚ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಈತ್ ಎಂಕಲ್ ನೋಟಡಿ ಈತ್ ಪೊರ್ತು ಪಾತಿರ್ನ ಇಕ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಒಂಜಿ ಲೊಕೇಶನ್ ಪಂದು ಬಿಡ್ಲೆ ಸರ್ ಒಂದು ಸ್ವಲ್ಪ ಬರ್ಪುಣಂದು ಎಂಕಲ್ಲ ತೂಪಿನಾಗಲೆ ಉಡುಪಿಡಿದ ಒಂಜಿ 15 ಕಿಲೋಮೀಟರ್ ತುಂಬ ಹಿರಿಯಡ್ಕ ಜಂಕ್ಷನ್ ಹೋಟೆಲ್ ರಾಘವೇಂದ್ರ ಬಂದು ಮತ್ತೊಂದು 32 ವರ್ಷ ಮುಟ ಇದೊಂದು ರೋಡ್ ಮಾರ್ಜಿನ್ ಉಂಡು. ನಾನು ಸದ್ಯಕ್ಕೂ ಪೋಪಿನ ಚಾನ್ಸ್ ಪಪ್ಪನದು ಗೊತ್ತಿಚ್ಚು ಎಂಕೆಲ್ಲ ಇಜ್ಜಿ ನಾನು ಹೋಟೆಲ್ ಫೀಲ್ಡ್ ಇಜ್ಜಿ ಬೇರೆ ಬಿಸ್ನೆಸ್ ಮಾಡ್ಬಿಟ್ಟಿಲ್ಲ ಸಿಂಗಲ್ ರೋಡ್ ದ ಮಾರ್ಜಿನ್ ಬಂದ ಹೈವೇದ ಬೇಲೆ ಉಂಡು. ಸೊ ಅಂಚಾದ ಬಂದು ಟೈಮ್ ಪಂತಿಜೇರು ಗೆತ್ತೆರಡು
ಕ್ಲೋಸ್ Okay. ಈ ಬಿಸ್ನೆಸ್ ಬೇಕು ಓಕೆ ಹೈವೇದ ಬೇಲೆಗೋಸ್ಕರ ಈ ಒಂಚಿ ರೋಡ್ ಅಗಲ ಅವನಾಗ ಈ ಹೋಟೆಲ್ ದ ಸ್ಪೇಸ್ ದಾತ ರೋಡ್ ಪೋಪಿನ ಚಾನ್ಸಸ್ ಉಂಟು ಸೊ ಅವೇಡ್ ಬೊಕ್ಕ ಈ ಹೋಟೆಲ್ ಬಿಸ್ನೆಸ್ ಆರ್ ಕ್ಲೋಸ್ ಮಲ್ಪೇಟ ವರ್ಷ ಸೊ ಅವೇಡ್ ದುಂಬು ಏರ್ ಬರ್ರೆ ಉಳ್ಳಾರೆ ಹಿರಿಯಡ್ಕ ಬಲ್ಲೆ ಮೇನ್ ಜಂಕ್ಷನ್ ಡೆ ನಮ್ಮ ವೀರಭದ್ರ ಟೆಂಪಲ್ ದ ಎದುರುಡೆ ಒಂತೆ ಎದುರುಡೆ ಈ ಹೋಟೆಲ್ ಉಂಡು ಬಲ್ಲೆ ದಾಯಪಂಡ ಮುಲ್ಪದ ಬನ್ಸ್ ಎನ್ನ ಫೇವರೇಟ್ ಯಾನ್ ದುಮ್ಮುಲ ಕೆಲವು ಸರ್ತಿ ಇಡೆಗೆ ಹೋಯ್ದೆ ಸೊ ಅಂಚನೆ ಯಾನ್ ಮೆರಡ ಮುಲ್ ಪಾತಿರೊಂದುಲ್ಲ ಸೊ ಪಾತಿರ್ನಾಗ ಎಂಕವು ಏನಂತ ಶಂಕರ್ ಬಳೆದ ಸ್ಮೆಲ್ ಮೋನೆಗೆ ಆಗೋದುಂಡು ಸೊ ಅಂಚದು ಅವೇನು ಏನೊಂದು ತೂಕ ಒಂಚೂರು ಕೈ ತಲುಪಬಹುದು ಸೊ ಒಂಜಿ ಅನ್ ಕಾಲೆ ತಿನ್ನೋಲಿ ಆಯ್ತು ಬೇಜಾರಿಜ್ಜದ ಸೊ ಅದೇನು ಬೇಜಾರು ಅದನ್ನ ಜೀವತ್ವನ ಗೊತ್ತಾಗ್ಬಿಟ್ಟೆ ಸೊ ಒಂಜಿ ಬಂಡೇನು ಕುಡೊಂದಿಪ್ಪ ನೈಸ್ ಬಾರಿ ಶೋಕೊಂಡು ಸೊ ಯಾನೇನು ಅನ್ಪಿನ್ ಬಂಡ ನಿಗಿಲು ಎರೆಕಾನೆಲ್ಲ ಪರಶುರಾಮ ಥೀಮ್ ಪಾರ್ಕ್ ಬರ್ರಾಗಿತ್ತಲ್ಲ ಅಲ್ಲಿ ಹೋದು ಸೊ ಪಿರ ಬರ್ನಾಗ ಹಿರಿಯಡ್ಕ ಜಾಸ್ತಿ ದೂರ ಇಜ್ಜಿ ಸ್ವಲ್ಪ ಬರ್ತದು ಶಂಕರ್ಪಾಳೆ ಗಟ್ಟಿ ಬಜ್ಜೆ ಪೂರ ಉಂಟು ಸೊ ಮೂಲ ತಿನ್ಲೆ ಪೋನಾಗ ಒಂದೇನಿಲ್ಲ ಪಸಂದ್ ಪೋಲೆ ನೆನಪು ಸೊ ಬರ್ಲ Waiting for the moment to unfold. Nobody's gonna make me feel I'm going down. Doing alright, I'm doing okay. Stand up and take it as I go. Doing alright, I'm doing okay. Stronger than ever. Faded, it's not a shade of mine. A goal to grow from heart. It's all about to master who we are. Nobody's gonna make me feel I'm off the chart. Doing alright, I'm doing okay. Stand up and take it as I go. ಸೊ ಹೋಟೆಲ್ ತಿಂಡಿ ಬಾರಿ ಶೋಕಿತ್ತಂಡು ನಿಗೆಲ್ಲ ಗೊತ್ತುಂಡು ಎನ್ನ ಫೇವ್ರೇಟ್ ಬನ್ಸ್ ಯಾನ್ ಈ ಹೋಟೆಲ್ ಸುಮಾರು ದಿನೋಡಿಂಚಿ ಬರ್ತದ ಬನ್ಸ್ ತಿನ್ನೊಂದಿತ್ತೆ ಸೊ ಬನ್ಸ್ ಮಸ್ತ್ ಎಡ್ಡೆ ಇತ್ತಂಡು ಸೊ ಬೊಕ್ಕೊಂಜಿ ನನೊಂಜಿ ಬೇಜಾರದ ವಿಷಯ ಏನ ಪಂಡ ಈ ಹೋಟೆಲ್ ನನ್ನಿತ ಹೈವೇದ ಬೇಲೆ ಅವನುಂಡು ಸೊ ಈ ಹೋಟೆಲ್ ಹೈವೇದ ಬೇಲೆ ಅವನಾಗ ಈ ಹೋಟೆಲ್ನ ದೆಪ್ಪುವರಿಗೆ ಸೊ ಅಂಚಾದ್ ಒಂಜಿ ಬಾರಿ ಬೇಜಾರದ ವಿಷಯ ಒಂಜಿ ಮಸ್ತ್ ಇತಿಹಾಸ ಇತ್ತಿನ ಓಲ್ಡ್ ಹೋಟೆಲ್ ಓಪನ್ ಮನ್ಪಿನ ಒಂಜಿ ಬೇಜಾರು ಸೊ ಅಂಚಾದ್ ನಿಗಲ ಏರ್ಪುರ ವಿಡಿಯೋ ತೊಗೊಂದುಲ್ಲಾರ ನಿಗಲ ಫೇವ್ರೇಟ್ ಬನ್ಸ್ ಇಡ್ಲಿ ಪೂರಿ ಅಥವಾ ಇಂಚಿನ ಹೋಟೆಲ್ ಆದಿತ್ತನ ಲೇಟ್ ಮಲ್ಪುಡ್ಚಿ ಬಲ್ಲೆ ಐನತ್ ಬೇಗ ತಿಂಡಿ ತಿನ್ಲೆ ನಾನು ಕುಡೊಂದು ಸರ್ತಿ ಪನ್ನೊಂದುಲ್ಲ ಪರಶುರಾಮ ಥೀಮ್ ಪಾರ್ಕ್ ಒಂದು ಕೈತಲು ಉಂಡು ಸೊ ನಿಗಲು ತಿಂಡಿ ತಿಂದ್ರೆ ಬತ್ತದು ತಿಂಡಿ ತಿಂದು ಪರಶುರಾಮ ಪಾರ್ಕ್ ಪೋಲಿ ಅಥವಾ ಪರಶುರಾಮ ಪಾರ್ಕ್ ಪೋದ್ ಬತ್ತ ಮೂಲ ತಿಂಡಿ ತಿನ್ನೋಲಿ ಸೊ ನೆನೆಪುಡು ಒಂಜಿ ಸರ್ತಿ ಅನ್ನೆಲ್ಲ ವಿಸಿಟ್ ಮಲ್ಪ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ಮುಟ್ಟ ಸುವಿನಾಯ್ಕ ನೆನೆಪುಡು ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಗಂಟೆ ಬಿಟ್ಲೆ ಬಾಯ್ ಬಾಯ್ ಅವ ಆಗ ಹಂಚಿ ಬರಜ್ಜ ಲಾರಿ ತಡಿಕ್ ಬಾಟ್ ನೊಮ್ಮೆ ಬುಡಿಯೇನೋ ಲಾರಿ ತಡಿಕ್ಲ